ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ. ಇನ್ನಿತ ನಮ್ಮನ ರೆಸಿಪಿ ಎಗ್ ಖೀಮಾ. ಒಂದೊಂಜಿ ಸ್ಪೆಷಲ್ ರೆಸಿಪಿ ತೆತ್ತಿದ ಖೀಮಾ. ಒಂದು ಚಪಾತಿಗೆ ಭಾರಿ ಎಡ್ಡದ ಕಾಂಬಿನೇಷನ್. ಮಲ್ಪರೆಲ್ಲ ಭಾರಿ ಸುಲಭ, ಬೇಗ ಆಪನ ಒಂದು ರೆಸಿಪಿ. ಬಲೆ ಎಂಚ ಮಲ್ಪನೊಂದು ತೂಕನಮ್ಮ. ಫಸ್ಟ್ಗೆ ನಾನು ಬನಲೆ ಬೆಚ್ಚಾರದಿತ್ತೆ. ನೆಕ್ ಒಂಜಿ 3 ಚಮಚದಾತು ಎಣ್ಣೆ ಪಾಡ್ಗ. ಇದು ಎಣ್ಣೆ ಬೆಚ್ಚಾನಗ 1 ಚಮಚ ಜೀರಿಗೆ ಪಾಡೋಡು. ಜೀರಿಗೆ ಪುಡ ಒಂದುಂಡು. ನೆಕ್ಕಿತ್ತೆ ನಮ್ಮ ನೀರುಳ್ಳಿ ಪಾಡ್ಗ. ಯಾನು 3 ನೀರುಳ್ಳಿ ತಂದೆ ಮಲ್ಲ ಮಲ್ಲ ಅವೇನು ಸಣ್ಣ ಇಂಚ ಕೊಚ್ಚಿದು ಪಾಡೋಡು. ಇತ್ತೆ ನೀರುಳ್ಳಿ ಅದ ಕಂದು ಬಣ್ಣ ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪಗವೇನು ತುಲೆ ಈತು ಕಲರ್ ಬರೋಡು. ಈತ ರೆಡ್ ಕಾಯಿ ಮುಂಚಿಯಾನು ಸಣ್ಣ ಕೊಚ್ಚಿದು ಪಾಡ್ದೆ. ಬೊಕ್ಕ ಒಂಜಿ ಮಲ್ಲ ಚಮಚೋಡು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿ. ಈತ ಒಂದೆಲ್ಲ ಆಯ್ತಾ ಪಜ್ಜಿ ವಾಸನೆ ಪೂನ ಮುಟ್ಟ ನಮ್ಮ ಲಾಯ್ಕಡು ಫ್ರೈ ಮಲ್ಪೊಡು ತುಲೆ. ಮತ್ತು ಒಂದು ಫ್ರೈ ಆಡು ಎಟ್ಟೆಡು. ಇತ್ತ ನಮ್ಮ ಮಸಾಲೆ ಪಾಡ್ಗ ಮೂಲು ಯಾನು 2 ಚಮಚ ಕೆಂಪು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಬೊಕ್ಕ 1 ಚಮಚ ಕೊತ್ತಂಬರಿದ ಪೊಡಿ, 1 ಚಮಚ ಗರಂ ಮಸಾಲದ ಪೊಡಿ, ಬೊಕ್ಕ ಅರ್ಧ ಚಮಚ ಮಂಜೂರು ಸಾಮಾನ್ಯತೆ ಪಾಡ್ರೆ ಮಸಾಲೆ. ಒಂದನಿತ್ತೆ 1 ನಿಮಿಷ ನಮ್ಮ ಇಂಚ ರೋಸ್ಟ್ ಮಲ್ಪುಗ. ನಿಕ್ಲಿಗೆ ಖಾರ ಜಾಸ್ತಿ ಬೋಡುತ್ತಲ್ಲ, ಜಾಸ್ತಿ ಮುಂಚಿಲ್ಲ ಪಾಡೊಲಿ. ಮೂಲಿಯಾನು ಟೊಮೆಟೊ ಪಾಡಿಯೆ, 2 ಮಲ್ಲ ಟೊಮೆಟೊ ಅವೆಲ್ಲ ಸಣ್ಣ ಕಟ್ ಮಲ್ತದ್ದು ಪಾಡೋಡು. ಇತ್ತ ಟೊಮೆಟೊ ನಮ್ಮ ಮಸ್ತ್ ಪೊರ್ತು ಒಂದಿಟ್ಟು ಫ್ರೈ ಮಲ್ಪೊಡು. ಪಂಡವು ಟೊಮೆಟೊ ಅಲ್ಲ ಇಂಚ ಒಂದಮ್ ಮ್ಯಾಶ್ ಆವಡು. ಲಾಯ್ ಕಡಲ್ಲ ಇಂಚ ಸಾಫ್ಟ್ ಆದು ಇಂಚ ನಮ್ಮ ಒತ್ತುದು ಮ್ಯಾಶ್ ಮಲ್ತದವೇನು ಫ್ರೈ ಮಲ್ಪೊಡು. ಇತನೆಕ್ ನೀರು ಮೈಪುಗ 1 ಕಪ್ ದಾತಿಯಾನು ನೀರು ಪಾಡೊಂದುಲ್ಲೆ. ಜಸ್ಟ್ ಒಂದೇನು ಇಂಚ ಮಿಕ್ಸ್ ಮಲ್ತೊನ್ಗ ತುಲೆ. ಟೊಮೆಟೊ ಏತ್ ಲಾಯ್ಕ್ ಬೇಯ್ಪುಂಡು ಆತವು ಗಸಿ ಲಾಯ್ಕ್ ಹಾಪುಂಡು. ನೆನತ್ತೆ ಕೊದ್ದೆರೆ ದೀಕನ್ನಟೆ. ಇತ್ತ ಮೂಲಿಯಾನು 4 ತೆತ್ತಿದ್ದೆ ತೊಂದೆ ಬೇಯ್ಪದು. ಒಂದು ತೆತ್ತಿನಿತ್ತ ನಮ್ಮ ಇಂಚಾಲೆ ಗ್ರೇಟರ್ದು ತೊಂದು ಇಂಚ ಗ್ರೇಟ್ ಮಲ್ಪೊಡು ತುಲೆ. ಇಂಚ ನಿಕಲೆ ಗ್ರೇಟರ್ ಇಜ್ಜಿಂದ ಅಂಡ ಸಣ್ಣ ಸಣ್ಣ ಮಲ್ತದು ಕಟ್ಟಲ ಮಲ್ಪೊಲಿ. ನಿಕಲು ಇಂಚ ಪೊಡಿ ಪೊಡಿ ಮಲ್ತದು ಕಟ್ ಮಲ್ಪೊಡು ತುಲೆ. ಇಂಚ ಯಾನಿತ್ತೆ 4 ಗ್ರೇಟ್ ಮಲ್ತೆ ತೊನ್ವೆ. ಮೂಲು ಅರೆಪು ಕೊದ್ದೊಂದುಂಡು. ನೆಕ್ಕಿತ್ತೆ ಒಂದು ತೆತ್ತಿ ಪೊಡಿ ಮಲ್ದನೇನು ಯಾನು ಪಾಡೊಂದುಲ್ಲೆ. ಇತ್ತೆ ಒಂದೇನು ಇದಕ್ಕೊಂತ ಉಪ್ಪು ಪಾಡ್ಗ 1 ಚಮಚ ಯಾನು ಉಪ್ಪು ಪಾಡೊಂದಿಲ್ಲ, 1 ಮಲ್ಲ ಚಮಚೋಡು. ಮತ್ತು ಒಂದೇನು ಜಸ್ಟ್ ಇಂಚ ಮಿಕ್ಸ್ ಮಲ್ಪುಗ ತುಲೆ. ನಿಕ್ಲಿಗೆ ನೀರು ಜಾಸ್ತಿ ಬೋಡುತ್ತಂಡ ಒಂತೆ ನೀರು ಪಾಡುಲಿ. ಯಾನೊಂದನ್ನು ಗಟ್ಟಿ ಅದಿ ಒಂದುಲ್ಲೆ ತುಲೆ. ಇಂಚ ಇತ್ತೆ ಒಂದಕ್ಕೆ ಬಾಯಿ ಮುಚ್ಚಿದ್ದು 3 ನಿಮಿಷ ನಮ್ಮ ಸ್ಲೋ ಗ್ಯಾಸ್ಡ್ ಬೇಯ್ಪಗ. 1 ನಿಮಿಷ ಅಂಡು ತುಲೆ. ಒಂದು ಲಾಯ್ಕಡು ಬೇಯ್ದುಂಡು ಒಂದಿತ್ತೆ ನನಲ ಒಂತೆ ಗಟ್ಟಿ ಹಾಪುಡು. ನಿಕ್ಲಿಗೆ ನೀರು ಕಮ್ಮಿಂದು ತೋಚಂಡ ನಿಕ್ಕುಲು ಪಾಡೋಲಿ. ಯಾನೊಂತೆ ಸುಕ್ಕ ಟೈಪದ ಲೆಕ್ಕ ಮಲ್ತೊಂದುಲ್ಲೆ, ಗಸಿ ದಪ್ಪ ಗಸಿತ ಟೈಪುಡು ಭಾರಿ ಶೋಕ ಹಾಪುಂಡು ಫ್ರೆಂಡ್ಸ್. ಒಂದು ಮಲ್ತು ತುಲೆ ಚಪಾತಿಗಂತೂ ಸೂಪರ್ ಕಾಂಬಿನೇಷನ್. ಮುಂದಿನ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.